ಹಲೋ ಹಾಯ್ ಎಂಕಲ್ ಇತ್ತೆ ಓಡೆ ಪೊಂದುಲ್ಲ ಎಂಕ್ಲ ಜಾಗೆದಾರೆ ಪೊಂದುಲ್ಲ ಮುರಾನಿ ಎಂಕ್ಲು ಬೇಲಿ ಪಾಡ್ದು ಬೈದಾತಿ ಅವು ಬೇಲಿ ಬದುಕದ ನಾನು ತೀರ ಹೋಗ್ನಿ ಇತ್ತೆ ದೈಪ್ರ ನಡ್ದು ಬೈದ ಅವು ಬದುಕದನ ಸೈದ ನಾನು ತೂಕಾನಿ ದಾದಾತನ ತೂಕಾನಿ ಅಂಚಿತ್ತು ಜಾಗೆದಾರೆ ಪೊಂದುಲ್ಲ ಎಂಕಲ ಬೇಲಿ ಪಾಡ್ದು ಬತ್ತ ಆನಂದ ಎರಡು ತಿಂಗಳು ಆಯ್ತಾ ಎರಡು ತಿಂಗಳವ ಹಾಂ ಎರಡು ತಿಂಗಳು ಅವು ಪೋದು ಬರ್ತದೆ ಆಯ್ತಾ ತೂದು ಎಂಚೊಂಡು ತೂಕ ಬೇಲಿ ಎಂಕಲ್ ಬೇಲಿ ದಾದೆ ಬೇಲಿ ಇಂಕ ಪಾರ್ದು ನಿಜ ನಾಲ್ ದೈ ಕುತ್ತದ ಬೈದ ಅವು ಎಂಕ್ಲೊಟ್ಟಿಗೆ ದೈ ಬೈದೆ ನಾನು ಪೋದು ತೂಕ ತೂಕ ಅಲ್ಪ ಏರೊಲ್ಲಿ ಫುಲ್ಲು ಬಲ್ಲೆ ಬೈದನ್ ತುಲಿ ಮೊರನೆ ಒಂಚೂರು ಸೋಕಿತ್ತು ನಿಂದು ಬರ್ಸ ಬರ್ತದ ಅಂದು ಬಲ್ಲೆ ಬೈದಿನಿ. ಹಾಂ ಮೆಲ್ಲ ಮೆಲ್ಲ ಇಂದು ಜಾಗೆ ಸೋಕತ ಮಾತ್ರ. ಹಾಂ ನಮಕ್ ಈ ಜಾಗ ತಿಕ್ಕೊಡ್ತು. ಹ್ಞೂ ಗೊತ್ತಾ ಒಂದು ಒಂದು ಕಾಡಾತುಂಡು ಇಂದೆಟ್ ಎಂಕಲ್ನ ಎಂಕಲ್ ನರ್ತನ ಬಲ್ಲೆ ಬಲ್ಲೆ ದೊಟ್ಟಿಗೆ ಹೋತನ ಬೇಲಿ. ಈ ಚಪ್ಪಲ್ ಆಡ್ತೇನೆ. ಎಂಕಲ್ ಒಂದು ನರ್ತನ ಬಲ್ಲೆ ಫುಲ್ಲು ಬಲ್ಲೆ ಬೈದು ನಾನು ಒಂದು ಕಾಡಿರ್ದು ಮೂಜಿ ಫಲ ಆತನು ಹರಿಯರ್ ಚಪ್ಪಲೆ ಪೂರ್ಣ ತೋಜಾಂದಿಗ. ಬಲ್ಲೆದೆ ತೋಜಿ. ಯಬ್ಬು ಯಬ್ಬು ಮುಲೆ ದಾಲ ಎತ್ತನ ಉಚ್ಚು ಪುರ ಎತ್ತನ ಗೊತ್ತಾ ಒಂದು ಜೋಕುಲು ಬರಚವ. ಆ ತೆಗಲ್ದಿಂಡಿಯಾ ಅವೇ ಮರ ಕೆರೆಂಗು ಪೂರ ಬೋಲೆ ತೆಗಲ್ದಿ ನಮ್ಮ ನರ್ತನ ಹೂವಲ್ ಪೊಂಜಿ ಬೇತೆ ಹೂವು ನರ್ತ ಅವುವೆ ತೋಜಿನ ಹೂವಲ್ಲ ಒಂಜಿ ಹಾಂ ಆತಾ ಅಲ್ಪ ಓಡೆ ಜಾಗೆ ಅಂದೆ ಗೊತ್ತಲ್ಲ ಆಪುಜಿ ಬಾರು ಉಂಡು ಉಂಡು ಅಲ್ಪ ತೋಜಿ ಇಜ್ಜಾ ಯಬ್ಬೋ ಯಬ್ಬೋ ಇಂದೇಟ್ ನಮ್ಮ ಅಂದು ಪಾಡ್ಗಾನ ಕಂಗದಿಕಾನ ಹಾಂ ಪೂಜಾ ಬಲ್ಲು ಉಂಡು ತುಲೆ ಈ ಪಾಡ್ದನ ಬಲ್ಲು ಪಾಡ್ದುಜಾ ಆಮೆ ತುಂತು ಹೋಜುಂಡ ಹಾಂ ಅವು ಇಜ್ಜಲ್ಪದ ವಿರಲಪ್ಪ ಒಂದು ಸಾವಿರ ಕೊರಡು ಮಾರ್ರೆ ತುಲತ ತುಲೆ ಕನಕ ಹೋಯ್ತೊಂದಿಲ್ಲ ಅಲ್ಲಿ ಓ ಬಾರಿಸೋದ ಕನಕ್ ನಿಕ್ಕಿಷ್ಟ ನಿಕ್ಕಿಷ್ಟ ಆಪುಜಾ ಅತ್ತ ದಿಕ್ಕಿಲ್ ಗಾಟ್ರೆ ಅಲ್ಪ ತೋರದು ಬೆಂದರ್ ದಿಕ್ಕಿಲ್ ಗಾಟ್ರೆ ಸಿಕ್ಕಲಿ ಬಿ ಇದೇಗ್ ಇದೆ ಬರಾಯರಪ್ಪ ಅಂದಿ ಇತ್ತೆ ದೂರ ಬರಾಯರು ಕನಕ್ಗಾರು ಎಂಕಲ ಜಾಗೆ ತೋಲಿ ಫುಲ್ಲು ಬಲ್ಲೆ ಬತ್ತದು ಗುರ್ತದಿ ಪೂಜಿ ಎಂಕಲ್ನ ಏನಂದ ಒಂದೊಂದು ಏ ಎಂದೆಟ್ಟು ದಾಳ ದೀಂದದ ಎಂಚ ಅತ ಕಂಗದ ಮಿಂದ ಇದು ಬಿಡುಡತ ಹಾಂ ಬ ಕಂಗದ ದಿಂದ ಇಲ್ಲಿ ಕಟ್ಟಾರ ಆಪುಜಾತ ಹೆಂಗೆ ಕರಿತಾರೆ ಆಪುಂಡ ಹಾಂ ಹಾಂ ಉಂಡಾ ಕಂಗದ ದಿಂದ ಅಂದು ಮಂತ ಏ ತಜಂಕುಂಡುಂದ ಸೊಪ್ಪು ಅನ್ಪುಂಡ ಹಾಂ ಪಂಡ ಕೈಪೆ ಇಜ್ಜೇನು ಕೊಡಿ ಕೊಡಿ ಸೊಪ್ಪು ಅನ್ಪಿರ ಪೋಯ್ಯ ಈ ಜೋಕುಲೊಂಜಿ ಮುಳ್ಳುಡೆ ಪೂರ ಬೈದ ಹಾಂ ತಂದು ಅಂಚ ಮಂತನ ಸೋಕೋಜಿ ಇನ್ನೊಂದು ದಾದ ಕುಂಬುಡದ ಬೂರ ಇಂದಾದಿತ್ತ ಬೂರು ಕಾಟ ತಟ್ಟು ಮಂತನ ಸೋಕ ಆವತ ಮಾತ್ರ ಎಂಕ್ಲ ಜಾಗೆ ತೂಲೆ ಸೇಲ್ ಮನ್ ಪೇರ ಬೋಂಡ ಪಲ್ಲೆ ಅವು ಬಲ್ಲೆತ್ತು ಬಲ್ಲೆತ್ತು ತಟ್ಟನಾಗ ಸೋಕಾವು. ತುಲೆಂದು ಫುಲ್ಲು ಏರೆ ತುಜುಪೊಂದುಲ್ಲ ಫುಲ್ಲು ಮಾರ್ಗೊಂಡು ಎಡೆ ಮುಟ್ಟಲ ಮಾರ್ಗೊಂಡು ತಿತ್ತು ಮುಟ್ಟ ಮಾರ್ಗೊಂಡು. ಇಂದು ಏರೆ ಕಂಡಲ ದೂರ ದೂರದಕ್ಲೆಗ ಒಂದು ಈ ಕುದುರೆ ಬೆಟ್ಟು ಕಲ್ಲಡ್ ಕಡಿತ್ತಿನಕ್ಲೆಗ ಪೂರ ಇಂಚಿದಕ್ಲೆಗೆ ತೊನೊಲಿ ಇಲ್ಲಿ ಕಟ್ಟೋಲಿ. ನೀರ್ನ ಬ್ಲಾಕ್ ಬ್ಲಾಕ್ ಏರ್ನ ಎಂಕುಲು ಜಾಗಿನ ಪೂರ ತೂದು ಬತ್ತ ಜಾಗಿನೇ ಫಲ ತೂಪುನಿ ಬರ್ಪುನಿ ಇಂದು ಪೂರ ಮಂತದ ಎಂಗಲ ಜಾಗಿನ ಸೇಲ್ ಮಂತೊಂದುಲ್ಲ ಏರೆ ಗಂಟ್ಲ ಬೋಡಿತ್ತಂಡ ಕೇಳ್ನಿ ಮೊಕ ಇಂದು ಮನ ದೂರ ದೂರದಕ್ಲೆಗ್ ಪೂರ ಬಂದು ಇಂದು ಕಲ್ಲಡ್ಕ ಸೈಡ್ ಇತ್ತಿನಕ್ಲೆಗ್ ಪೂರ ಮುಟ್ಟ ತೂವಲಿ ಫುಲ್ಲು ಕಾಂಕ್ರೀಟ್ ರೋಡ್ ಉಂಡು. ಗಾಡಿ ಪೂರ ಸೋಕು ಬರ್ಪುಂಡು ಏತ ಮಲ್ಲ ಗಾಡಿಲ ಬರ್ಪುಂಡು ಸೋಕು ಮಂಡ ಮಲ್ಲ ಮಲ್ಲ ಏತ ಮಲ್ಲ ಗಾಡಿಲ ಬರ್ಪುಂಡು ಉಂದು ನಿಂಗ್ಲ ಸಿದ್ದಪ್ಪ ಅಂತ ಪರ. ಹಾಯ್ ಮಂಪ್ಲ ಸಿದ್ದಪ್ಪ ಹಾಯ್. ಹಾಂ ಹ್ಞೂ ಪೋಂಕ್ರೆ ಪೋಂದುಲ್ಲೆ ಎಂಗ್ಲ ಎಲ್ಲಿಯ ವಿಡಿಯೋ ಎಂಕ್ಲ ಎಲ್ಲಿಯ ವಿಡಿಯೋ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲೆ ಅರ್ಥ ಜನ ವಿಡಿಯೋ ಅರ್ಥ ಜನ ವಿಡಿಯೋ ಎಂಕಲ್ನ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂಕ್ಲ ಚಾನೆಲ್ಗೆ. ಎಂಕ್ಲ ಚಾನೆಲ್ ದಾದನ ಮಸ್ತ್ ವೀಕ್ ಉಂಡು ದಾಯ ಗೊತ್ತಿಜಿ ಇಂದು ಮಂತದ ಮಸ್ತ್ ಬಂಗ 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 ವಿಡಿಯೋ ಮಂತ್ರ ಅವಳೆ ಮೂಲೆ ಪೋದು ವಿಡಿಯೋ ಮಂತ್ರ ವ್ಯೂಸ್ ಆವೊಂದಿಜ್ಜಿ. ಎನ್ನ ಜನಕ್ಲು ದಾದನ ಎನ್ನ ಚಾನೆಲ್ಗೆ ಜಾಸ್ತಿ ಸಪೋರ್ಟ್ ಕೊರ್ಪುಜರ ಅಂದು ಅಂಚ ವ್ಯೂಸ್ ಆವೊಂದಿಜ್ಜಿ. ಇಂದೆ ಕುಡೊಂಜಿ ಎಂಕಲ ಎಂಕಲ ಪೋಂಕ್ರೆ ತುಲೆ ಪೋಂಕ್ರೆ ಬರಂದುಲ್ಲಿ ಅವೆ ಆಂಡ್ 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 ಎಂಗ್ಲ ಜಾಗೆನ್ ತೀರ ವೈದಿನಿಯ ಹಾಂ ಎಂಕ್ಲ ಪೋದತ್ತದ ಜಾಗೆದಡಿ ಬಲ್ಲೆ ಬತ್ತದ ಇಟ್ಟು ಪೇರ ಪುಜ್ಜಿ ನಿಕ್ಲ ವಾಕಿಂಗಾ. ಹಾಂ ನಿಕ್ಲ ವಾಕಿಂಗ್ ಪೋಲೆ ಅಪ್ಪೆ ಮಗಿ ಎಂಕ್ಲ ಪೋಪ ಅಂಚನೆ ವಿಡಿಯೋಗೆ ಎಂಕ್ಲ ಲೈಕ್ ಮನ್ಪ್ಲೆ ಇದೆ ಇದೆ ಎಂಕ್ಲ ವಿಡಿಯೋನು ಎಂಡ್ ಬಂತೊಂದುಲ್ಲ. Okay bye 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 bye.